ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನ್ ಚಾನಲ್ ಮತ್ತೆ ಎಲ್ಲ ಸೌಖ್ಯ ಎಲ್ಲರೂ ಬಂದೇನೆ. ಇನ್ನೊಂದು ಲೇಯರ್ ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಹೋಗಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ. ಮಸಾಲ ಬತ್ತು ಜೋರ್ ಬತ್ತು ಪೋಂಡು ಎಂಕುಲಿ ಪಿದಾರ್ದ ದೇವಸ್ಥಾನಗು ಹೊಳಲಿ ಬೊಕ್ಕ ಕೊರಗಜ್ಜನ ದೇವಸ್ಥಾನ ಉಂಡತೆ ಕುಡ್ಲಾಡು ಅಡೆ ಪಾರ ಪಿದಾರ್ದ ಎಂಕುಲು ಕುತ್ತಾರದು ಎಂಕುಲು ಮಾತ್ರ ಫ್ಯಾಮಿಲಿ ಪೂರ ಪಂಡ ಆಶಾನ ಹಸ್ಬೆಂಡ್ ಬೊಕ್ಕ ಎಂಕುಲು ಮುಜ್ಜನ ಬೊಕ್ಕ ಪಪ್ಪ ಅಮ್ಮ ರಮ್ಯ ಅಂಚ ಒಂಜಿ ಪೂರ ಫ್ಯಾಮಿಲಿ ಪೂರ ಪಿದಾರ್ದು ಪೋಂದುಲ್ಲ. ಪಿದಾರ್ದ ಅಂಡ್ ಎಂಕಲ್ನ ಯಾನ್ ಸೀರೆ ತುತ್ತದೆ ಒಂದು ಎನ್ನ ಮೆಗ್ದಿನ ಮೆಹಂದಿದ ಸಾರಿ ರಮ್ಯಲ ಸೀರೆ ಪೂರ ತುತ್ತದೋಲು ಆಶಾ ನನ್ನ ರೆಡಿ ಆವಡು ಪೂರ ರೆಡಿ ಆಯ್ ಬೊಕ್ಕ ನಿಖಿಲ್ನ ಎದುರು ಬರ್ಪ ಎಂಕುಲು ನನ್ನ ಪಿದಾಡ್ನಾಗ ಏನು ವೀಡಿಯೋ ಮಲ್ಪೆ ನಿಖಿಲಿ ಜಿಯಾನ್ ಅವರ ಪಿದಾಡ್ಪವೇನು ಜಿಯನ್ನ ಪಪ್ಪ ನನ್ನ ಬರೋಡು ಆರ್ ಬತ್ತಿ ಬೊಕ್ಕ ಎಂಕುಲು ಪಿದಾಡುವ ಆ ಫ್ರೆಂಡ್ಸ್ ನಾ ಚೂರು ಬೊಕ್ಕ ತಿಕ್ಕುವೇನು ಎಂಕುಲು ಪಿದಾಡಿಯಾ ರಮ್ಯ ಸಾರಿ ತುತ್ತದೋಲು ಇಂಚಿ ಇರ್ಗದೆ ರಮ್ಯ ಸಾರಿ ತುತ್ತದೋಲು ಆಶಾ ನಲ್ಲೇ ಪಪ್ಪಲ ಮುಲ್ಲೇರು ಮುಕುಲ್ ಮುಲ್ಲೇರು ಹಾಯ್ ಬಲ್ಲೆ ನನ್ನ ಅಮ್ಮ ಜಿಯನ್ನ ಪಪ್ಪ ಜಿಯನ್ ಪಿರಾಡುಲ್ಲೇರು ಅಕ್ಕಲು ನನ್ನ ಬರೋಡು ಉಲ ಇರ್ದು ಈಗ ನಂಗೆ ಚಪ್ಪಲ್ ನಾಡ್ಕೊಂಡು ಬರ್ತೇನೆ ಈಗ ನಂಜಿ ವೇಸ್ಟ್ ಪತ್ತೊಂಡೆ ಅಲ್ಪ ಒಲ್ಲ ಬೋಡ ಅಂಡ ದೇವಸ್ಥಾನ ನೋಡು ಬಂದೆ ಇರ್ನ ಚಪ್ಪಲ್ ಒಂಜಿ ನಾಯಿ ಪತ್ತ ಒಪ್ಪೋತು ಇರ್ನ ನಾಯಿಂದೆ ಗೊತ್ತುಜ್ಜಿ ನಾಯಿ ಹೊಸ ಚಪ್ಪಲ್ ನಾಯಿ ಪತ್ತ ಒಪ್ಪೋದು ತುಂಡು ಮಾಡ್ತು ಬರ್ತೇನೆ ಸಲ ಓಮಿಲ್ಲ ಬತ್ತದ ಅಂತದುಂಡು ಕೆಸರ್ ಉಂಡು ಏರಿಲ್ಲೇರು ಲೈ ಎಲ್ಲ ಕುಲ್ಲುದು ಜೀರು ಸೀಟು ಉಚ್ಚರ ಬಂಡೀರು ಎಂಕುಲ್ಲ ಪಿದಾಡಿಯ ಗಾಡಿ ಬತ್ತು ಕುಲ್ದ ಜಿಯಾನ್ ಮುಲ್ ರೆಡಿ ಆಯ್ತು ಹಾಯ್ ಒಲ್ಲೆ ಪಿರಾಡು ಪಪ್ಪಲ ಅಮ್ಮಲ ಕುಲ್ದೀರ್ ನಾನು ಬೊಕ್ಕ ತಕಲ್ ಪೂರ ಪಿರಾಡು ಕುಲ್ಲಾರ ಫೋನ್ದಲ್ಲೇ ದೂರ ಮೂಲ ಪಾಡುವಾರ ಫ್ರೆಂಡ್ಸ್ ನನ್ನ ಪಿದಾಡಿಯ ದೇವಸ್ಥಾನಗು ಪೂನ ಗಾಂಡ ವಿಡಿಯೋ ಬೊಕ್ಕ ಮಲ್ಪೆ ಡ್ರೈವರ್ ಎಂಕಲ್ ನೈನ್ ಇಷ್ಟ ಎಲ್ಲೇ ಡ್ರೈವರ್ ಇದೆ ಎಂಕುಲ್ ದೇವಸ್ಥಾನಕ್ಕೆ ಪತ್ತು ಮುಟ್ಟ್ಯ ಎಲ್ಲ ಇಲ್ಲೇರು ಜಿಯಾನ ಇಡಮುಟ್ಟ ಬನ್ನಿ ಜೀದೆ ಜಿಯಾನ್ ಚೇಚಿದನಾ ಲೇಟಾണ് ಮಾತ್ರ ತೂಕ ಇಲ್ಲ ಹೊಲ ಪೂಜೆ ಉಂಡಾಯ್ತು ಅಂದ್ರೆ ಈ ಮ್ಯಾರೇಜ್ಗೆ ಏನೇ ಟೆಡ್ಡೆ ಅಂಡತ ಕೂಡ ನಮ್ಮ ಪಿರವರ್ಪು ನೀಡ್ದು
ಏನು ಮುಟ್ಟಾರಲ್ಲಿ ರಾಜಶ್ರೀ ಏರು ವಿಜಿತಣ್ಣ ಬಿಡೋದಿ ಸಾರೇನಾ ಹಾಯ್ ಬಲ್ಲೆ ನಿಂಕ ಏನ ಬಂದ್ರೆ ಮೇರ ಇಂಕ ಚಿಕ್ಕಪ್ಪನ ಮಗನ ಬುಡೇದಿ ಪಂಡ ಆರ್ನಲ ಚಾನಲ್ ಉಂಟಾರ ಮಸ್ತ್ ಫೇಮಸ್ ಇಲ್ಲೇರು ಯೂಟ್ಯೂಬ್ ಬುಡ ಆರ್ ಎಂಕ್ಲೇಗ ಮೂಲ್ ಬರ್ತದ ಓಲ ಕೊಳಲ್ ಹಿಡ್ದು ಎಕ್ಕಿನಿ ಎಂಕ್ಲೇಗ ಫಸ್ಟ್ ದೂರ ಹೊಡಿತು ಎಂಕ್ಲೇಗ ಅಂದಾತ ಅಂದ್ ಬೊಕ ಹಾಯ್ ಬನ್ನ ಗೊತ್ತಾಣ ಅಂಚ ಲೈಫ್ ಆಫ್ ತುಳುವಾಸಂದು ಈಗ ಏನೋ ಬಂದೋಡ್ ಗೊತ್ತಾ ಅದು ಖುಷಿ ಅಂದ್ಬಿಟ್ಟು ಫಸ್ಟ್ ಟೈಮ್ ಯೂಟ್ಯೂಬರ್ ನೋಟುಡಿ ವಿಡಿಯೋ ಮಲ್ತಂದಿಲ್ಲ ಎನ್ನ ಎಸ್ ಜಿ ತುಳು ಟಾಕ್ಸ್ ನಾನು ಇಂಚಪ್ಪ ಶುರು ಮಾಡ್ತೇನೆ ಥ್ಯಾಂಕ್ ಯು ಒಂದು ಪರಲ್ಲ ಟಿಕೆಟ್ ಬಾಯ್ ಆರಾಮ ತಂದೆ ಇಲಾಖೆ ತುಂಬಾ ತಂದೆ ಬೆಂಚ್ ಕೂರಂದು ಜಿಯಾನ್ ವನಸ್ ಮಾಡ್ತಿದ್ವಿ ಕಳ್ಕೊಂಡಿಲ್ಲ ವನಸ್ ದೇವಸ್ಥಾನ ಕಾರಣ ನಂಚಾರು ಜಿಯಾನ್ ವನಸ್ ಮಾಡ್ತಿದ್ವಿ ರಡ್ಡೆ ಬಾಯಿ ವನಸ್ ಮಾಡ್ತಿ ಇದೇಕೊಂಡು ವನಸ್ಸೆ ಮಾಡ್ತಾರೆ ಕೇಳಿದ್ವಿ ಅದೊಟ್ಟು ಕೊಡ್ತಲೇ ಕಲೀಜ್ ಅಂಚ ಅದು ಇವತ್ತಿಂದ ವನಸ್ ಕಮ್ಮಿ ಆಯ್ನ ಶೆಕೆಲ್ ಉಂಟು ಬಸ್ ಹೆಚ್ಚಿಗೆ ಮತ್ತೆ ಬಸ್ ತೆಗೀಜಿ ಶೆಕೆ ನಾನು ಇದೇ ಹೋಗೋದು ಆರಾಮ್ ಮಾಡ್ಕೊಂಡು ಕಾಲ್ತಿರ್ವೆ ನಿಕ್ಲೇಡ ವನಸ್ಪುರ ಅದು ಬತ್ತ ಇಗ್ಲೆಗ್ ಉಲಾಯ್ ಪಾರ ಪಂಡ ಇಜ್ಜಿಗೆ 1:30 ಗಂಟೆ ಪೂರ ಬಂದಿಗೆ ಎಂಕುಲು ಉಲಾಯ್ ಕಾರ್ ದೀಪ್ ಫುಲ್ ಕ್ಲೋಸ್ ಮಾಡ್ತಾನ ಸರಿ ಆಂಡ್ ನನ್ನ ಇಜ್ಜಿ ನನ್ನ 3:30 ಗಂಟೆಗೆ ಬಂದಿರಿ ಅಯ್ಯೋ ಈತ ದೂರ ಹೊಡೆದು ಬರ್ತದಲ್ಲ ಉಲಾಯ್ ಪಾರ ಉಪ್ಪು ಜೀರತ್ತ ಬಂದು ಬೇಜಾರ್ಲಾಂಡ್ ಎಂಚ ಪಿರ ಬರ್ರನೆ ಮನಸ್ಸ ಒಂದಿಟ್ಟಿದ್ದೆ ಬೊಕ ಜಿಯನ್ನ ಪಪ್ಪ ಹೋದ್ ರಿಕ್ವೆಸ್ಟ್ ಮಾಡ್ತೇವೆ ಬೊಕ್ಕ ಬರ್ರ ಪಂಡೇರಿ ಎಂಕ್ಲೇನೆ ದಾದನ ಲಾಸ್ಟ್ ಮೂಮೆಂಟ್ ಎಂಕ್ಲೆ ದೇವರನ ದರ್ಶನ ತಿಕ್ಕೊಂಡು ಜಿಂಡ ಉಲೆ ಎತ್ತಿಜಿ ಎಂಕ್ಲೆಗ್ ಲೈಫ್ ಆಫ್ ತುಳುವಾಸ್ ಚಾನಲ್ ದ ಅಕ್ಕ ತಿಕ್ಕೇರು ಅಕ್ಕ ಪಂಡ ಇಂಕ್ ಮೈತೇರಿ ಬೂರ್ವೇರು ಅರೇನ ಚಾನಲ್ ನಾನು ದಿನೋಲ ತೂಪೆ ಆರ್ ವಿಡಿಯೋ ಪೂರ ಪಾಡ್ನಪ್ಪ ತೂಪೆ ಯಾನು ಅರೇನು ಏಪ ಮಸ್ತ್ ಸಮಯ ಇರ್ತೋಗ ಮಸ್ತ್ ವರ್ಷ ನಂಡ ಆರ್ ಚಾನಲ್ ಶುರು ಮಾಡ್ತಿದ್ವು ಅಂತ ಸಮಯ ಇಡ್ಪೊಕ್ಕ ನಿಂಕು ತೂವಾರ ಶುರು ಮಾಡ್ತಿತ್ತ ಇನ್ನು ಮೆಗ್ದಿ ಶುರುಕು ತೂವೊಂದಿತ್ತೋಲು ಎಟ್ವಕ ಎಂಕುಲ್ ಚಾರ್ ಮಲ್ತೇನೆ ತೂವಾರ ಚಾರ್ಲ ತಿಕ್ಕೇರು ಪಂಡ ಆರ್ ಪೊಪ್ಪನ ರಿಲೇಷನ್ ಬೂರ್ವೇರು ಅಕ್ಕ ಅತ್ತ ಅನ್ನೆ ಪೊಪ್ಪನ ದೊಡ್ಡಮ್ಮನ ಮಗನ ಮಗೆ ಬುರ್ವೇರ ಅಂಚ ಆರ್ಲ ತಿಕ್ಕೇರಿ ಎಂಕ್ ಸಡನ್ಲಿ ಯಾರ ಗುರ್ತ ತಿಕ್ಕಿಜಿ ಆರ್ ಕುಲೋ ನಿತ್ತೇರು ಒಂಜಿ ಗಡ್ಡೆ ನಿಕ್ಲೆ ತೂಲೆ ಆ ವಿಡಿಯೋಲ್ ಉಂಡಾರ್ ಬನ್ನ ವಿಡಿಯೋ ಮಲ್ತೊಂಬತ್ತ ಅಂದತ್ತ ಅಂದ್ ಬೊಕ ಹಾಯ್ ಇಂದ್ ಪಂಡೇನು ಅಪ್ಪಗಾರ್ಲ ಹಾಯ್ ಬಂಡೇರಿ ಬೊಕ ಪಂಡೇನು ಈ ಯೂಟ್ಯೂಬ್ ಚಾನಲ್ ಉಂಡತ್ತೆ ಎಂಕ್ ಲೈಫ್ ಆಫ್ ತುಳುವಾಸಂದ್ ಮದತೆ ಪೋಂಡು ಬರ್ರನೆ ಬತ್ತಿಜೆ ಎಂಕ್ ಆಶಾ ಪನ್ಯಲ ಅರುಲ್ಯ ಲೈಫ್ ಆಫ್ ತುಳುವಾಸ್ತ ಪಂದ್ ಎಂಕಾರೆಂತು ಇನ್ನು ಖುಷಿ ಇಟ್ಟಾರ್ನ ಚಾನಲ್ ದ ಪುದಾರೆ ಮದತ್ ಪೋಂಡು ಎಂಕ್ ಅಂಚಾದ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ಮಾತ್ರ ನೋಟ್ ಎಡ್ಡೆ ಪಾತಿರ್ವೇರು ಪಂಡ ಯೂಟ್ಯೂಬ್ ಎಂಚ ಫ್ರೀ ಆದಿಪ್ಪೇರು ಅಂಚೆನೆ ಉಳ್ಳೇರು ಬೊಕ್ಕದ ಪಂಡ ಆರ್ನೊಟ್ಲ ಒಂಜಿ ಸೆಲ್ಫಿ ತೆತ್ತೊಂಡೆ ಬೊಕ್ಕ ಎಂಕ್ಲೆ 2 ಜನಕ್ಲ ದಾದ ಪಾತೆರಡು ಉಂದಾಯ್ಜಿ ಒಟ್ಟಿಗೆ ಇಪ್ಪುನಾಗ ಬೊಕ್ಕ ಇಲ್ಲಡೆ ಬರ್ರಲ್ಲ ಬಂಡೇರು ಆರ್ನ ಇಲ್ಲಿ ನೆಟೆನೆ ಉಂಡು ಕಂಡೀರಿ ಎಂಕ್ಲೆ ಪಂಡ ನನಂಜಿ ದೇವಸ್ಥಾನ ಪಾರಿತ್ತು ನಿಜಿಂದ ಹೋದಿತ್ವ ನನರ ಬರ್ಪ ಬಂಡ ತೂಕ ನನ್ನವರ ಏಪಂಡಲ ಅಕ್ಕನ ಒಟ್ಟುಡು ಪೋಪೇನ ಅಕ್ಕನ ಇಲ್ಲಾಗ ನನ್ನವರ ಏಪಂಡಲ್ ಟೈಮ್ ತಿಕ್ಕನಾಗ ಅವ್ರ ಊರು ಬ್ಯಾಂಗ್ಳೂರು ಇರತ್ತೆ ಆರು ಬತ್ತಿನ ಅಪ್ಪಾಗ ಪೋಪುನ್ ಅರೆ ತಿಕ್ಕಾರ ಪಂದು ಇತ್ತೆ ಎಂಕುಲ್ ನನ್ನ ಕುಡಂಜಿ ದೇವಸ್ಥಾನ ಪಿದಾಡುವ ಅಲ್ಪ ವಿಡಿಯೋ ಮಲ್ಪೇನು ಬಲೆ ಪೋಯ್
ನನ್ನ ಬೊಕ್ಕ ಪಾತಿರ್ಗ ಮಕ್ಕಳು ಪೂರ ಲೈಫ್ ಮಕ್ಕಳು ನಿಕ್ಕೆ ಎಂಚಾಂಡಿ ಖುಷಿ ಆಡದೆ ಲೈಫ್ ಆಫ್ ತುಳು ತಕ್ಕ ಅಂತುಡು ಖುಷಿ ಆಂಡಿ ಆಶಾಗೆ ಎಂಚಾಂಡಿ ಒಂದು ನಿಮಿಷ ಅಲ್ಲೇ ನಂಗೆ ಲೈಫ್ ಆಫ್ ತುಳು ಅಕ್ಕ ಅಂತುದು ಅದಾ ಎಂಕ್ಲು ಯೂಟ್ಯೂಬ್ ಬಿಡ್ತು ಒಂದಿತ್ತೆ ಇನ್ನು ಸಡನ್ ಎದುರು ಹತ್ತನಾಗ ಎಂಚ ಈಗ ಮಲ್ಪೊಡು ಅದಿತ್ತು ಎಂಕ್ಲ ಎಂಚ ಪಾತಿಯರ ಶುರು ಮಲ್ಪೊಡು ಬಂದು ಆರ್ಲ ಎಡ್ಡೆ ಪಾತಿಯರ್ ಬೇರೆ ಮಾತ್ರ ಖುಷಿ ಆಂಡ ಅಕ್ಕ ಎಂಕುಲಂತೂ ಮತ್ತೆ ಫಸ್ಟ್ ಟೈಮ್ ಮದ್ಮೆದಪ್ಪ ವಿಡಿಯೋಡೆ ತೂತುನಾರೇನು ಅಕ್ಕನು ಇನ್ನು ಫಸ್ಟ್ ಟೈಮ್ ತೀನಿ ಬಂದಿನಿ ಎದುರುಡು ಅಂಚ ಮಸ್ತ್ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಅಕ್ಕ ಯಾರನ್ನ ಟೂಡ್ಲೆನ ವಿಡಿಯೋ ಮಲ್ದೇರು ಆರ್ನ ಚಾನಲ್ಗೋಸ್ಕರ ಅಲ್ಲ ಅರೆಗ್ಲ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಅಂತ ಯಾನು ಅಂಚ ಆರ್ನ ಚಾನಲ್ಗಳ ನಿಕ್ಕೆ ಸಪೋರ್ಟ್ ಮಲ್ಪಲೆ ಏರ್ ಪೂರ ಏನ ಚಾನಲ್ಗೆ ಸಪೋರ್ಟ್ ಮಲ್ತೊಂದಿಲ್ಲ ಅಕ್ಕ ಮಾತಾರ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಅರೆಗ್ಲ ನಿಖಿಲ್ನ ಪ್ರೀತಿ ಆಶೀರ್ವಾದ ಇಪ್ಪಟ್ಟು ಬಂದು ಅನ್ ಕೇನುವೆ ನಿಕ್ಲೇಡ ಮತ್ತೆ ಜಾರೆ ಅರೆಗ್ಲ ಮಸ್ತ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಬಂದು ಅನಿಕ್ಲೇಡ ರಿಕ್ವೆಸ್ಟ್ ಮಲ್ಪೆ ಆತೆ ಬಲೆ ನನ್ನ ದೇವಸ್ಥಾನ ಪಿದಾಡ್ದ ನಮ್ಮ ಮಕ್ಕಳು ಪೂರ ಗಾಡಿ ಹಿಡ್ಕೊಂಡು ಏರಿ ನಾನು ಬಿಡ್ದು ಹೋಗಿರ್ಬೇಕು ಇಂಕನೇನ ಡ್ರೈವರ್ ಕುಲ್ದೇರ್ ಮೂಲು ಬಾರಿ ಇಟ್ಟು ಕಿನ್ನಿ ಡ್ರೈವರ್ ಕುಲ್ದೇರು ಏನ ಮೊಬೈಲ್ ತಗೊಂಡಾರತ್ತ ಏನ ಮೊಬೈಲ್ ಒಂಚ ಹಾಲಾತಂದು ಕರ್ಮ ಫ್ರೆಂಡ್ಸ್ ನಾನು ಒಂದು ಬೊಕ್ಕ ఏనా ఎరండిపా నన్నోరుండా నిద్ర ఆర్పుండే ಬೇರೆ ಬರೀ ನಿದ್ರೆ ಆರ್ಪುಂಡಿ ಹೆಂಗ್ ಗಾಡಿ ಇರುತ್ತೆ ಅಂತೆ ಗಾಡಿ ಬರ್ಪುದಿಯರಿ ಹೆಂಗ್ ಬಿಡುತ್ತೆ ಈಗ ಫುಲ್ ಕರೀತಾ ಫುಲ್ ಬಿಡೋಡೆ ಗಾಡಿ ಹೆಂಗ್ ಗಾಡಿ ಬಿಡೋಡೆ ಈಗ ಫುಲ್ ವಾರ ಬರುತ್ತೆ ಮುಂತು 15 ಕಿಲೋಮೀಟರ್ ಉಂಟು ನಡತು ಅರ್ಪಾರ ಜಪ್ಪಿ ಬಂದಿರ್ತೇನೆ ಜಪ್ಪಿ ಜಪ್ಪಿ ಯೂಟನ್ ತಗೋಬಂಡು ಅವರು ಪಿರಾ ತಗೋಬಂಡು ಪಿರಾ ಹಂಚಿ ತಗೋಬಂಡು ಗೊತ್ತಾರೆ ಯೂಟನ್ ಮೂಲು ತಿರ್ತಿರ್ತೀನಿ పోయి ನಮ್ಮ 2 ಗಂಟೆಗೆ ಏನಕ ಇಂದ ಬತ್ತ ಮುಂಚೆನೆ ಕೂಡ ದುಮ್ಮಿ ಹೋಗ್ನಾ ನಾ ಈ ಬ್ರಿಡ್ಜ್ ದೇ ತಿರ್ತಿಡಿ ಯೂಟರ್ನ್ ಮಾಡ್ಬಿಡು ಇನ್ನೇ ರೋಡ್ ಇನ್ನು ಹೆಂಗೆ ಇಂಚಿ ತೋಯಪ್ಪ ಒಂದುಂಡು ಒಂದೇ ರೋಡ ಏತು ಕಿಲೋಮೀಟರ್ ಉಂಟು ಸರಿ ಅವನ ಥ್ಯಾಂಕ್ಸ್ ತಪ್ಪಾತಿಗೆ ಮೇರ್ನ ಮ್ಯಾಪೆ ಸರಿ ಇಜ್ಜಿ ಅಕಲ ಮ್ಯಾಪ್ ಸರಿ ಅಕಲ್ ಪನ್ನೆ ಸರಿ ಉಂಡು ಮೇರ ಮ್ಯಾಪೆ ಸರಿ ಇಜ್ಜಿ ಕೊಕ್ಕಡಿಜಿಲ್ಲ ಎಂಕುಲು 12 ಗಂಟೆ 1 ಗಂಟೆ ಆಗಿ ಇಲ್ಲಿ ಸುಖೇಶ್ ಅಣ್ಣ ಕುಲ್ಲ ಅವನಿಗೆ ಇಲ್ಲಡಿ ಕುಲ್ಲ ರಾತ್ರಿ ಹೋಯ ಇಲ್ಲ ನವ ತೂಕ ಎಂಚ ಹೋಗ್ಬಾರ ಒಪ್ಪನ ಮಂಡೆ ಮಾತ್ರ ತೋಚಿ ಒಪ್ಪ ಗುಂಡೆ ರೀತಿ ಅದು ಗೊತ್ತಾಗ್ತದೆ ನಾನು ಒಂತೆಗೆ ವಾರ ಎಂತೆಗೆ ರೂಟ್ ಆಗ್ತದೆ ನಂಗೆ ಕನೆಕ್ಟೆಲ್ಲ ವಾರ ಬಂದೇರು ಅಂಚ ಖುಷಿ ಅಂತ ಕಲ್ಪ ತಿಂತಿಲ್ಲ ಏನ ಎದುರುಂತಾವತ್ತೆ ಕೊಡಗಜ್ಜನ ದೇವಸ್ಥಾನ ಭತ್ತದ ಮೂಲ ಫೋಟೋ ಅವಡು ವಿಡಿಯೋ ಅವರ್ ಕಾಲ ದೆಪ್ಪರಿಜ್ಜಿ ಖಾಲಿ ದೇವೇರ್ನ ಅಜ್ಜಾಗ ಕೈ ಮುಗಿದು ಬರ್ರ ಇಪ್ಪುನು
ಬೊಕ ನಮ್ಮಕ್ಕ ಏನೆಲ್ಲ ಪರಟಿ ಪಾಡ್ರೆ ಪುನದೆ ಅವಲೆ ತಿಕ್ಕೊಂಡವು ಪೂರ ಐಕ್ ಕಾಟ್ರ್ ಬೊಕ್ಕ ಬೀಡ ಚಕ್ಕುಲಿ ಪೂರ ನಮಕ್ ನಮ್ಮ ಎಣ್ಣೆ ತಿಕ್ಕುವ ಅಜ್ಜ ಕೊರಡು ಅವು ಕೊರೋಲಿ ಎಂಕುಲ್ಲ ಕೊರಿಯವು ಪೂರ ಅಜ್ಜಾಗ ಬೊಕ್ಕ ಮುಂಡೋಬನ ಪ್ರಸಾದ ಪೂರ ದಾಲ ಇಜ್ಜವಳು ಮೂಲ ಸ್ಥಾನ ಆಗೈತೆ ಏಳು ಕೊಪ್ಪೊಡು ಫಸ್ಟ್ ಕೊಪ್ಪನ ನನ್ನ ಕಣ್ಣೀರು ಅಂಚ ಮುಲು ಗಂಧಪುರ ದಾಲ ತಿಕ್ಕುಜಿ ಖಾಲಿ ಪ್ರಸಾದ ರೂಪೋಡು ನಮಕ್ ಚಕ್ಕೊಲಿಲ್ಲ ಪೂಲ ಕೊಡ್ಪೇರು ಅಂಚ ಇಂಕ ವಿಡಿಯೋ ಮಲ್ಪರ ಆಯ್ತು ಮಲ್ಲೇಜ್ ಅಜ್ಜನ ದರ್ಶನ ಒಂಜಿ ತಿಕ್ಕಂಡು ಎಡ್ಡೆಡು ಅಂಚ ಬೊಕ್ಕ ನನ್ನ ದೂರ ಪೋಪುನಿಯೇ ನನ್ನ ಬೀಚ್ ಸಂದಿಲ್ಲ ತೂಕ ಏನಾಪಲು ಬಂದು ಆದಿಕೊಟ್ಟು ಎಂಪುನು ಜನಲ್ ತರ್ತಿದಾಡ್ದು ಬೀಚಿಗೆ పోయింది ఉళ్ళాల బీచ్ కైతాలు ఉండిగా అంత ఉళ్ళాల బీచికి పోయింది ఆశన రమ్యనే కడదప్ప సువాడు బీచికి పోయింది అంత బీచ్ వర పోయింది ఇంత బతిద బీచిల ఉంది తిరుగుడు బతకంటే కన్నడ బీచికి పోయి బొక్కనికి బీಚ್ ಬತ್ತ ಸಾಕು ಸಾಕಾಂಡು ಉಳ್ಳಾಲ ಬೀಚ್ ಉಳ್ಳಾಲ ಬೀಚ್ ಆಗ್ತದೆ ಉಳ್ಳಾಲ ಬೀಚ್ ಬತ್ತ ಈಗ ಬನ್ನ ಅವಳ ಕುದಾರ್ಲ ಮದತ್ಕೊಂಡೆ ಅಮ್ಮನ ಒಳ್ಳೆ ಧ್ಯಾನ ಬಿಸಿ ಪಾಡಂತಲ್ಲ ರಮ್ಯ ಎಂಕುಲು ಬೀಚ್ ಬತ್ತ ಜಿಯಾನಿಗೆ ಅವಳು ಗೊಬ್ಬನ ಪೂರ ಗೊಬ್ಬರಿದ್ದ ಮನಸ್ಸ ಅವನು ಇದ್ರೆ ಜೋರ್ ಬರೋದು ಇದ್ರೆ ನೆಕ್ಕೊಂಡೇನ ಅವು ಟೈಮ್ ಅಲ್ಲ ಏದು ಗುಂಡಿ ಉಂಟು ಯಾಲ ಕುದ್ರೆ ಅಲ್ಪನೆ ಪಾರ ಅಲ್ಪನೆ ಅಲ್ಲ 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 ಗಾಳಿ ಜಿಂಜಿನಿಗೆ ಅಥವಾ ಜಿಯಾನದು ಒಂದೊಂದು ನೆಟ್ಟು ಗೊಬ್ಬನ ಇಟ್ಟು ಇಷ್ಟ ಹಾಕೊಂಡು ಓಡ್ಕೊಂಡಲ್ಲ ಒಂದೊಂದು ಇತ್ತಂಡ ನೆಟ್ಟು ಗೊಬ್ಬೆ ಅಂಚ ಮುಲ್ಲ ಇಟ್ಟು ಗೊಬ್ಬೆ ಬಂದು ಹಟಾಯನ ಇಟ್ಟು ಗುರ್ತು ನಿಟ್ಟೆ ಗೊಬ್ಬರ ಪಂದಾಯನ ಬೀಚ್ ಹಿಡ್ದಾಲ ತಿರ್ತಿ ಚಪ್ಪರ ಪ್ರದಾಲ ಇಷ್ಟ ಅಂದೆ ನಿತ್ತಡ ಒಂದು ತೂವಾರ ದಿಪ್ಪೊಡೆ ಇಂಕ ಗೊತ್ತು ಜಂಬಿ ಫಸ್ಟ್ ಟೈಮ್ ಬರ್ಕೊನು ನಿತ್ತಡ ಅಂತ ತೂವಾರ ಬೊಕ್ಕ ಒಂಟೆ ಇಡಲ ಕುಲ್ಲ ನಿತ್ತಂಡೆ ಮಕ್ಕಳು ಕುಲ್ಲುಜಿ ಬಂಡೇರಿ ಇರಲ್ಲ ಒಂಟೆ ಅಂಚ ನನ್ನ ಬೀಚ್ ಎದ್ದು ಸೀದಾ ಇಲ್ಲ ಅದು ಇಲ್ಲ ಹೋಗೋಣ ತಿಪ್ಪು ಜಪ್ಪುಲೆಕ್ಕ ಇಜ್ಜಿ ನೀರಿಗೆ ಬೇಕ ಬೀಚ್ ನಮ್ಮ ತಿರ್ತು ನೀರು ಹೋಗುವ ಮೂಲು ಇಜ್ಜವು ಪೂರ ಮಿತ್ತಡೆ ಉಂಟು ತೊಂಡ್ರ ಜಿಯಾನು ನೀರು ಹೋಗಿಲ್ಲ ಇಂಕ ಪೂರ ಮಟ್ಟ ಸುತ್ತೊಂದಿಲ್ಲ ಸಾಕಾಗ್ತದೆ ತರಗೆಟ್ಟೊಂದು ಕರೆಕ್ಟ್ ದೊಂಬು ಈಗ ಬಸ್ ಒಂದು ಕಾಂಡೆ ಬರ್ತೀನಿ ಅಂದಾಳೆ ಕೋರಿಗೆ ಎಲ್ಲ ತಿಕ್ಕಿಟ್ಟ ಬಸ್ಸನ್ನ ಇಚ್ಚಿ
ಎಡ್ಡೆ ಬರ್ತೈತೆ ಅಮ್ಮ. ಲಕ್ಲೆ ರಮ್ಯಾ ಉತ್ತಮ ಇರ್ತದೆ ಕ್ಯಾಮರಾ. ಗಟ್ಟಿ ಬತ್ತಾನೋ ಗಟ್ಟಿ ಕೈ ಬತ್ತಾನೋ ಬೊಕ್ಕ ನಾಚಿ ಅಂತಿ ಹೀರೋ ಹೀರೋ. ಎಂಕುಲು ಬೀಚ್ ತಲ್ತಾರೆ ತಿದಾಡಿಯಾ ಅತ್ತೆ ಜಿಯಾನ್ ರಡ್ಡೇಟ್ ಗೊಬ್ಬುದು ಪೂರ ಬರ್ತೇನೆ. ಒಂಜಿ ಬೈಕ್ಡ್ ಗಾಡಿಡ್ ಪಂದ್ ಜಂಪ್ ಮಲ್ಪನೇಟ್ ಪೂರ ನನ್ನ ಇಲ್ಲ ತಿದಾಡಿ ನನ್ನ ದೂರಲ್ಲ ಪೋವಾರ ಇಜ್ಜತೆ ನನ್ನ ಸೀದಾ ಇಲ್ಲ ಅದು ಸಾಕಾಗ್ತೇನೆ. ಇನ್ನಿತ ವಿಡಿಯೋ ನಾನು ಇಡಕ್ಕೆ ಏನು ಮಾಡ್ತೇನೆ. ನೆಕ್ಸ್ಟ್ ವಿಡಿಯೋ ನಿಂತಲೇ ತಿಕ್ಕುವೆ ಒಂಜಿ ಬೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ತೇವೆ, ಶೇರ್ ಮಾಡ್ತೇವೆ, ಸಬ್ಸ್ಕ್ರೈಬ್ ಮಾಡ್ತೇವೆ. ಅತ್ತೆ ಬಾಯ್.